ನಮ್ಮ ಇನಿ ಬಾತು ಕೇವ್ಸ್ಗೆ ಬೈದ ಮುಲ್ಪ 42 ಮೀಟರ್ ಎತ್ತರದ ಭಾರೀ ಮಲ್ಲ ಮುರುಗನ್ನ ಗೋಲ್ಡನ್ ಸ್ಟ್ಯಾಚ್ಯೂ ಉಂಡು. ಆ ಕೇವ್ದ ಉಲೈಪೋಡಾಂಡ 272 ಕಲರ್ಫುಲ್ ಸ್ಟೆಪ್ಸ್ ಉಂಡು. ಆ ಸ್ಟೆಪ್ಸ್ ಏತ್ ಕಲರ್ಫುಲ್ ಉಂಡ ಆತೆ ಡೇಂಜರಸ್ ದಾಯ ಗೊತ್ತುಂಡೆ. ಐತ ಸೈಡ್ ಹಿಡ್ದು ನಮ್ಮ ಕೆಲವು ಪೂರ್ವಜರ್ನಕ್ಲುಲ್ಲಿರತ್ತೆ ನಮ್ಮ ಕೈಡ್ದು ದಾದೆನು ಒಯ್ತಿದ್ದೆ ತೊನೊಲಿ ಪಂದು ಸ್ಕೆಚ್ ಪಾಡೊಂದು ಕುಲ್ಲೊಂದು ಪೇರು ಪೂರ್ವಜರ ಪಂಡ ಗೊತ್ತಾಂಡತೆ. ಈ ಗುಹೆತ ಮಿತ್ತರ್ದುಂಡತೆ ಸನ್ಲೈಟ್ ಆ ಗುಹೆತ ಉಲಾಯಿ ಬೂರುಂಡು ಅವೆನ್ ತೂಪುನ ಪೊರ್ಲೇ ಬೇತೆ. ಈ ವಿಡಿಯೋಡು ಪೂರ ಅವೆನ್ ಎಕ್ಸ್ಪೀರಿಯನ್ಸ್ ಮನ್ಪೆರಾಪುಜಿ ಲೈವೇ ತೂವೋಡು. ಈ ಕೇವ್ದ ಉಲಾಯಿಯೇ ಮೀನಾಕ್ಷಿ ಟೆಂಪಲ್ ಉಂಡು. ಮುಲ್ಪ ಗಣೇಶನ ಪೂಜೆ ಮನ್ಪೇರು ಬೊಕ ಮೀನಾಕ್ಷಿ ಅಮ್ಮನ ಪೂಜೆ ಮನ್ಪೇರು. ಕೇವ್ದು ರಿಟರ್ನ್ ಬನ್ನಗ ಪೂರ್ವಜರ್ ನಕಲ್ ಪೂರ ಮಾಯ ಆದಿತ್ತೇರು ಭಾರಿ ಸಮಾಧಾನ ಅಂಡೆಂಕ್. ಇದು ಬಾತು ಕೇವ್ಸ್ದ ಔಟ್ಸೈಡ್ ಲುಕ್. ಮುಲ್ಪದ ಸೀನರಿ ತೂಪುನ ನೇಪೊರ್ಲು. ಅಲ್ಪ ಪಿದೈ ಏತ್ ರಾಶಿ ರಾಶಿ ಪಾರಿವಾಳ ಗೊತ್ತುಂಡೆ. ಐಕ ತಿಂಡ್ರೆ ಪುರ ಪಾಡೊಂದಿತ್ತೇರು ಯಾನ್ ಜೋಕುಲ ಕೈಟ್ ಪುರ ಗೊಬ್ಬುದು ಪುರ ಬತ್ತೀನಿ. ನಮ್ಮೈತೆ ಜೆಂಟಿಂಗ್ ಹೈಲ್ಯಾಂಡ್ಸು ಪೋಂದುಲ್ಲ. ಕೂಲ್ ವೆದರ್ದ ಎಕ್ಸ್ಪೀರಿಯನ್ಸ್ ತೊಟ್ಟುಗು ಅಡ್ವೆಂಚರ್ ಮನ್ಪೆರ್ಲ ಉಂಡು. ಮಿತ್ತು ಮಿತ್ತು ಪೋಂದಿತ್ತಿನಾತು ವಾ ಚಳಿ ಮಾರ್ರೆ. ಅಲ್ಪದ ವ್ಯೂ ಉಂಡತ್ತೆ ರಿಯಲಿ ಬ್ರೆತ್ ಟೇಕಿಂಗ್. ಕೇಬಲ್ ಕಾರ್ಡ್ ಪೋನಾಗ ಒಂದು ಥೀಮ್ ಪಾರ್ಕ್ ತೋಜುಂಡು. ಸ್ವಲ್ಪ ಫ್ಯಾಮಿಲಿ ಫ್ರೆಂಡ್ಸ್ಗೂ ಪೂರ ಎಟ್ಟ ಟೈಮ್ ಪಾಸ್ ಮನ್ಪೊಲಿ. ಒಂದು ವ್ಯೂಲ ಬಾರಿ ಶೋಕ್ ಇತ್ತು. ಮಲೇಷ್ಯಾಡ್ ಚಿನ್ಸ್ವಿ ಟೆಂಪಲ್ ಬಾರಿ ಫೇಮಸ್. ನಮ್ಮ ಇತ್ತ ಅಡೆಗೆ ಪೋಂದುಲ್ಲ.
ಒಂದು ಜಾಗ ಸೀ ಲೆವೆಲ್ ಇರ್ದು 4600 ಫೀಟ್ ಎಬಾವ್ ಉಂಡು ಒಂದು ಪಂಡೇರು. ಮುಲ್ಪದ ಮಸ್ತ್ ಇಂಟ್ರೆಸ್ಟಿಂಗ್ ಸ್ಟೋರಿ ಉಂಡು. ಬುದ್ಧಿಸ್ಟ್ ಸನ್ಯಾಸಿ ಚಿನ್ಸ್ವಿ ಪನ್ಪುನಾರ್ ಭಾರಿ ಶಕ್ತಿ ಇತ್ತಿನಾರ್ಗೆ. ಓಡಿ ಮುಟ ಪಂಡ ಆರು ಪ್ರಾರ್ಥನೆ ಮಂತಂಡ ಯಾವು ವರ್ಷ ಬರೊಂದಿತ್ತನಿಗೆ. ಸೊ ಅರ್ನ ನೆನಪುಗಾತೆ ಈ ಟೆಂಪಲ್ ಕಟ್ಟಾದೇರು. ಮುಲ್ಪದ ಆರ್ಕಿಟೆಕ್ಚರ್ ವೆರಿ ಯುನಿಕ್, ಮಸ್ತ್ ಪೀಸ್ಫುಲ್ ಪ್ಲೇಸ್ ಒಂದು. ನಮ್ಮ ನೆಕ್ಸ್ಟ್ ಅಲ್ತ ಮಾಲ್ಗೆ ಪೋಯ. ಏತು ಮಲ್ಲ ಮಾಲ್ ಗೊತ್ತುಂಡು. ಯಾನ್ ಮಿತ್ತು ತೂನಗುಂಡತೆ ಸ್ವರ್ಗರ್ದು ಇಂದ್ರನ ರಥ ಬತ್ತಿಲಕ ತೋಜೊಂದಿತ್ತುಂಡು. ಎಂಚಿನ ಲೈಟಿಂಗ್ ಮಾರೆ. ಅವು ಗಾಡಿಡು ಕುಲ್ಲೋಡಾಂಡ ನಮ್ಮ ಟಿಕೆಟ್ ಮನ್ಪೊಡು ಬಂಡೇರು. ಅಂಚ ನಮ್ಮ ಮಾತ ಟಿಕೆಟ್ ಕೌಂಟರ್ಗೆ ಪೋಯ. ಅವು ಗಾಡಿಡ್ಲ ಬೇತೆ ಬೇತೆ ಸ್ಟೈಲ್ ಇತ್ತುಂಡಿ. ಅಂಚ ನಮ್ಮ ಮಾತೆರ್ಲ ಒಂಜೊಂಜಿ ಗಾಡಿಡು ಕುಲ್ಲುದು ಪೋಯರು ಸ್ಟಾರ್ಟ್ ಮಂತ. ಎಂಕ ಆಮೇಲೆ ಅಡಿಗೆ ಪಂಡ ದಾದಾ ಅಂದು ಗೊತ್ತಾಯ್ನಿ ಆ ಗಾಡಿಡು ಕುಲ್ಲಿ ಬೊಕ್ಕ. ದಾಯ್ ಪಂಡ ಆ ಗಾಡಿ ಏತು ಸ್ಲೋ ಇತ್ತನು ಪಂಡ ಕುಡ್ಲಾಡಿ ಎಕ್ಸ್ಪ್ರೆಸ್ ಬಸ್ಡು ಕುಲ್ಲಿನಕ್ಲೆಗ್ ಆ ಗಾಡಿ ಸೂಟಾವಂದು ಅರ್ಧಡೆ ಜತದು ಪೋವೇರು. ನಮ್ಮಲ್ಪ ಜಾತ್ರೆ ಇತ್ತಂಡ ಫಂಕ್ಷನ್ ಇತ್ತಂಡ ಲೈಟಿಂಗ್ ಪಾಡ್ವೇರು ಅತ್ತೆ. ಉಲ್ಪ ಓಲ್ತು ಉಂಡಲ ಲೈಟಿಂಗ್ ಮಾರ್ರೆ. ಕರೆಂಟ್ ಬಿಲ್ ಏತು ಬರ್ಕೊಂಡದ ಅನ್ನ. ಇಂಕ್ ಈ ಕ್ಲಾಕ್ ಟವರ್ ತೂನಗ ನಮ್ಮ ಸ್ಟೇಟ್ ಬ್ಯಾಂಕ್ದ ಕ್ಲಾಕ್ ಟವರ್ದ ನೆನಪಾಂಡು. ಗಾಡಿ ಮಾತ್ರ ನನ್ನೆಲ್ಲ ಫಸ್ಟ್ ಗೇರ್ಡೇ ಪೋವೊಂದುಂಡು. ನಮ್ಮ ಈ ತಲ್ಪದ 5 ಸ್ಟಾರ್ ಹೋಟೆಲ್ದ ಎದುರುಲ್ಲ. ಆ ಹೋಟೆಲೇ ಈತು ಮಲ್ಲ ಉಂಡು ತುಲೆ. ಆ ಹೋಟೆಲ್ದ ಎದುರೇ ಓಪನ್ ಅಕ್ವೇರಿಯಂ ಇತ್ತನು. ಏತೇತು ಶೋಕು ಶೋಕದ ಮೀನುಲಿತ್ತನು ಗೊತ್ತುಂಡೆ.